ಬಕ್ಕೊಂಜಿ ಗುಡ್ ನ್ಯೂಸ್ ದಾದೊಂದು ಪನ್ನಗ ಎನ್ನೊಂಜಿ ಫ್ರೆಂಡ್ ಒಂಜಿ ಅಬ್ರಾಡ್ ಉಳ್ಳೇರು ದುಬೈ ಉಳ್ಳೇರು ಸೊ ಆರೆ ನಾನು ಒಂಜಿ ದುಬೈ ದುಬೈ ಬೇಡ ಮೊಕಲ್ ದಾದನ್ ಬಿರೋದು ಗೊತ್ತು ಮ್ಯಾನಿಫೆಸ್ಟೇಷನ್ ನಂಬರ್ ಲೇನಿ ಕೊರ್ಪೆ ಸ್ವಿಚ್ ವರ್ಡ್ ಕೊರ್ಪೆ ಅದ್ಭುತವಾದ ಒಂಜಿ ಸ್ವಿಚ್ ವರ್ಡ್ ಲೆಫ್ಟ್ ಹ್ಯಾಂಡ್ ಇಡ್ಲ ನಿಕುಲ್ ಬರೇಲೆ ದಿನಟು 51 ಟೈಮ್ಸ್ ಚಾಂಟ್ ಮಲ್ಪುಲೆ ನಮಗೆ ಬರೋದು ಗಡಿ ಗಡಿ ಲೈಫ್ ಡೇತೆ ಕಷ್ಟ ಬರಡು ಬಿಂದಾಸಾದ ಉಪ್ಪುಲೆ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ನಾನು ಬೈಯನೆ ಸ್ಟಾರ್ಟ್ ಮಾಡಿದೆ ಬ್ಲಾಗ್ ಕಾಂಡದ ಟೈಮ್ ಎದಿಕ್ಕುಜಿ ಮಲ್ಪರೆ ಅಂಚಾದ ಇತ್ತೆ ಬೈಯದ ಕೊಟ್ಟು ಅಂಚೆ ಒಂಜಿ ನೈಟ್ ಒಂಜಿ ಅಟಿಲ್ ಮನ್ಪೆ ಪಂಡದು ನುಪ್ಪುಲ ಕಾಜಿಪುಲ ಇನಿ ಮಂಡೆ ತರಕಾರಿ ಮಂತದುಲ್ಲೇನು ಅಂಚ ಬೊಕ ಬಾರಿ ಸಮಯ ನಿಕಳಲ್ಲ ಒಂಜಿ ಪಾತೆರಂದೆ ಸರಿ ಕಟ್ಟಾದು ಏಪಲ ಇತ್ತೆ ಒಂಜಿ ಫಂಕ್ಷನ್ ಉಪಾಯರಪ್ಪುನ ಈಜಿನಾಡ ಬೇತೆ ತಿರ್ಗುನ ಉಂದೇ ಆಂಡ್ ನಿಕ್ಲೆಗ್ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಲೇನಿ ಕೊರ್ಪೆ ಸ್ವಿಚ್ ವರ್ಡ್ ಕೊರ್ಪೆ ಅದ್ಭುತವಾದ ಒಂಜಿ ಸ್ವಿಚ್ ವರ್ಡ್ಲ ಕೊರ್ಪೆನ ಅಂಚ ಬೊಕ್ಕ ಅವೇ ಒಂದು ದಾದ ಗೊತ್ತನ ಇನಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪೆರ ಕೊರ್ಪೆನ ಯೂನಿವರ್ಸ್ ನಿಕ್ಲಿಗೆ ಎತ್ತು ಮಿರಾಕಲ್ ಆದ ಒಂಜಿ ವರ್ಕ್ ಮಂತದು ಕೊರ್ಪುನ್ ಪಂಡದು ಒಂಜಿ ಟೆಸ್ಟ್ ನಿಕ್ಲಿಗ್ ಆ ಒಂಜಿ ಟೆಸ್ಟ್ ಏತ್ ಜನ ಪೂರ ಎಕ್ಸ್ಪೆರಿಮೆಂಟ್ ಪಾಸ್ ಆಪರ್ ತೂಕ ಯಾನ್ ಏಪಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಯೂನಿವರ್ಸ್ ಕನೆಕ್ಟ್ ಆತನ ಇಜ್ಜ ಪಣದು ಒಂಜಿ ಆಬ್ಜೆಕ್ಟ್ ಬತ್ತದ ಬರೋಂದಿತ್ತೆ ಒಂದು ವಿದಿನ್ 24 hours ನಿಕ್ಲಿಗ್ ತೂಯರ ತಿಕ್ಕುಣ ಅಂದ್ ಕೇನು ನಿತ್ತೆನ ಸೇಮ್ ಅವೇ ಟೈಪ್ ಡಿ ನೀನೊಂಜಿ ನಿಕ್ಲೆ ಸ್ವಿಚ್ ವರ್ಡ್ ಕೊರ್ಪೆ ಐತ ಆಪುನಂಚಿನ ಅದ್ಭುತ ಕಾರ್ಯ ಉಂಡತ ಅವು ನಿಕ್ಲಿಗ್ ವಿದಿನ್ 24 hours ನಿಕ್ಲಿಗ್ ತೋಜದ್ ಬರ್ಪುಂಡೆ ಐಡಕ್ಕೆ ಏರಿಗೆ ಫಸ್ಟ್ ತೋಜದ್ ಬರ್ಪುಂಡಲ್ಲ ಅಕುಲಂಜನ್ನ ಕಮೆಂಟ್ಸ್ ಬರ್ತದ ಪನ್ನೋಡು ಎಸ್ ಒಂದು ರಿಯಲ್ ಆದ ವರ್ಕ್ ಆಪುಂಡು ಬಂದು ಪನ್ನೋಡು ಸೊ ಹಾಯ್ ಗೈಸ್ ಇನಿ ಅನ್ನೊಂಜಿ ಝೂಕ್ ಪ್ರಾಡಕ್ಟ್ ದಕ್ನ ಸ್ಯಾಂಡಲ್ ರಿಸೀವ್ ಮಲ್ದೆ ಐತೆ ಅನ್ನು ಹಾನೆಸ್ಟ್ ಆದ ರಿವ್ಯೂ ಕೊರೊಂದಿಲ್ಲ ಲಾಸ್ಟ್ ಟೈಮ್ ನಾನು ಝೂಕ್ ದಕ್ನ ಬ್ಯಾಗ್ಲ ಒಂಜಿ ಹಾನೆಸ್ಟ್ ರಿವ್ಯೂ ಕೊಡ್ದಿತ್ತೇನು ಸೊ ಈ ಸಲ ಯಾನು ಸ್ಯಾಂಡಲ್ ದ ಬಗ್ಗೆ ಒಂಜಿ ಹಾನೆಸ್ಟ್ ರಿವ್ಯೂ ಕೊರ್ಪೇನು ಈ ಒಂಜಿ ಪ್ರಾಡಕ್ಟ್ ದ ಎಕ್ಸ್ಪ್ಲೇನ್ ಮನ್ಪೋಡಾಂಡ ಒಂದೊಂಜಿ 100% ವೇಗನ್ ಆದುಂಡು ಅಂಚೆನೆ ಒಂಜಿ ಪ್ರೌಡ್ಲಿ ಫೀಲ್ ಮಂತ್ ಪನೊಲಿ ಒಂದೊಂಜಿ ಇಂಡಿಯನ್ ಪ್ರಾಡಕ್ಟ್ ಪಂಡದು ಅಂಚೆನೆ ಈ ಒಂಜಿ ಸ್ಯಾಂಡಲ್ ನಮ್ಮೊಂಜಿ ಇಂಡಿಯನ್ ಕಲ್ಚರ್ ದ ಮಿತ್ತೆ ಡಿಸೈನ್ ಆದುಂಡು ಬಾರಿ ಶೋಕ್ ಆದು ಬ್ಯೂಟಿಫುಲ್ ಆದು ಅಕಲೆ ಒಂಜಿ ಹ್ಯಾಂಡ್ ಮೇಡ್ ಕೈಟೆ ಮನ್ಪುನಂಚಿನ ಒಂಜಿ ಡಿಸೈನ್ ಒಂಜಿ ಸ್ಯಾಂಡಲ್ ಸೊ ಉಂದೆತ್ತ ಬಗ್ಗೆ ಪನೋಡಾಂಡ 100% ಕ್ರುಯಲ್ಟಿ ಫ್ರೀ ಒವೇ ಒಂಜಿ ಆನಿಮಲ್ ಈ ಒಂಜಿ ಸ್ಯಾಂಡಲ್ಗೆ ಯೂಸ್ ಮಲ್ತದ ಜೇರು ಬೊಕ್ಕ ಒಂಜಿ ನಮಕ್ ಕಂಫರ್ಟೇಬಲ್ ಆದ್ ಸಾರಿಗ್ಲ ಪಾಡೋಲಿ ಅಂಚೆನೆ ಒಂಜಿ ಕುರ್ತಾಗ್ಲ ಪಾಡೋಲಿ ಬ್ಯೂಟಿಫುಲ್ ಆದ್ ಕಂಫರ್ಟೇಬಲ್ ಆದ್ ಉಪ್ಪುಂಡು ಸೊ ಯಾನ್ ನೆತ್ತ ಒಂಜಿ ನಿಕ್ಲೆಗ್ ತೂಪ ಆಯ್ತು ಎಂಚ ಡಿಸೈನ್ ಉಂಡು ಪಂಡದು ಈ ಒಂಜಿ ಬಾಕ್ಸ್ ಇಡ್ ಬರ್ಪುಂಡು ಬಾರಿ ಶೋಕದ ಒಂಜಿ ಬಾಕ್ಸ್ ಇಡ್ ಬರ್ಪುಂಡು ಅಂಚೆನೆ ನೆಟ್ ನಮ್ಮ ಸ್ಯಾಂಡಲ್ ದ ಒಂಜಿ ಸೈಜ್ ಲ ನೆಟ್ ತೊಲೈಡ್ ಒಂಜಿ ಒಂದು ಉಪ್ಪುಂಡು ಕಾರದ ಒಂಜಿ ಸೈಜ್ ಒಂಜಿ ಚಾರ್ಟ್ ಕೊರ್ದುಪ್ಪೆರು ಸೊ ನಿಕ್ಲ ಕಾರದ ಸೈಜ್ ನೈಟ್ ತೂದು ನಿಕ್ಲೆಗ್ ವಾ ಸೈಜ್ ಬೋರ್ಡ್ ಪಂಡದಲ್ಲ ನಿಕ್ಲೆಗ್ ಚೂಸ್ ಮನ್ಪೊಲಿ ಅಂಚೆನೆ ಪೂರ ಡಿಸೈನ್ ದ ಸ್ಯಾಂಡಲ್ ಉಂಡು ಮೊಕೊಳ್ಡ ಶೂ ಉಂಡು ಸ್ಯಾಂಡಲ್ ಉಂಡು ಪೂರ ಟೈಪ್ ಉಂಡು ಮಸ್ತ್ ಕ್ಯಾಟಗರಿ ಸ್ಯಾಂಡಲ್ ಉಂಡು ಸೊ ತೂಲೆ ಯಾ ನಿಕ್ಲೆಗ್ ತುಪ್ಪ ತುಲಿತ್ತೆ ಎಂಕ್ ಬೈದಿನ ಸ್ಯಾಂಡಲ್ ತುಲೆ ಬ್ರೌನ್ ಕಲರ್ಡ್ ಬಾರಿ ಪಂಡ ಬಾರಿ ಶೋಕ್ ಆದುಂಡು ತುಲೆ ಬ್ಯೂಟಿಫುಲ್ ಡಿಸೈನ್ ತುಲೆ ಅಕಲೆ ಮಂತ್ ದಿನಂಚಿನ ಹ್ಯಾಂಡ್ ಕ್ರಾಫ್ಟ್ ತುಲೆ ಕೈಟೆ ಮಲ್ದಿನಂಚಿನ ಡಿಸೈನ್ ಅಂಚನೆ ನೆತ್ತ ಬಗ್ಗೆ ಪನೋಡಾಂಡ ಮಸ್ತ್ ಪಂಡ ಮಸ್ತ್ ಸಾಫ್ಟ್ ಆದುಂಡು ತುಲೆ ಮಸ್ತ್ ಸಾಫ್ಟ್ ಉಂಡು ಪಾಡನಗ ಗೊತ್ತೇ ಪೂಜಿ ಈ ಒಂಜಿ ನಮ್ಮ ಕಾರಡ್ ಪಾಡದ ಪಂಡದ ಆತ್ ಸಾಫ್ಟ್ ಫೀಲ್ ಆಪುಂಡು ಬೊಕ್ಕ ಒಂದು ದಾದ ಗೊತ್ತುನ ಅಂಚನೆ ಬ್ಯಾಕ್ ಸೈಡ್ ತೂವಡಾಂಡ ತುಲೆ ಒಂದು ನಾನ್ ಸ್ಲಿಪ್ಪರಿ ಓಲ ಒಂಜಿ ಜಾಗೆಡ್ ಜಾರುಜಿ ಪುಸ್ತಕನು ಜಾರುಜಿ ನಾನ್ ಸ್ಲಿಪ್ಪರಿ ಅಂಚನೆ ಒಂದೊಂಜಿ ಮಸ್ತ್ ಫ್ಲೆಕ್ಸಿಬಲ್ ಆದುಂಡು ಗೊತ್ತಾಂಡ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಉಂಡು ಒಂದು ಡಿಸೈನ್ ತುಲೆ ಬಾರಿ ಶೋಕ್ ಉಂಡು ಸೈಡ್ ಪೂರ ಒಂದು ಡಿಸೈನ್ ಬರ್ತದೆ ಸಾರಿಗೆ ಪಂತಿನ ಒಂದು ಅಂಚೆನೆ ಒಂದೇನು ಒಂದೇಕ್ ಒಯ್ಕಲವ ಫಂಕ್ಷನ್ಲ ನಮ್ಮ ಒಂಜಿ ಯೂಸ್ ಮನ್ಪೊಲಿ ಸೊ ಈ ಒಂಜಿ ಪ್ರಾಡಕ್ಟ್ ನಿಕ್ಲು ಯೂಸ್ ಮನ್ಪುನಾಂಡ ಎನ್ನ ಒಂಜಿ ಕೂಪನ್ ಕೋಡ್ ನೆಟ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದುಪ್ಪೇನು ಆ ಒಂಜಿ ಕೂಪನ್ ಕೋಡ್ ಯೂಸ್ ಮಂತನಾಂಡ ನಿಕ್ಲೆಗ್ 10% ಡಿಸ್ಕೌಂಟ್ ಆದು ತಿಕ್ಕೊಂಡು ಸೊ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಏನು ಪಾಡ್ದುಲ್ಲೇನು ಅವೇನೊಂಜಿ ತೂದು ನಿಕ್ಲೆಗ್ ಆನ್ಲೈನ್ ಮೊಕ್ಕಲ ಒಂಜಿ ವೆಬ್ಸೈಟ್ಗೆ ಪೋದು ಪರ್ಚೇಸ್ ಮನ್ಪೊಲಿ
now ఇంచే చాట్ మంతోనే ఇప్పుడు దేపణ నికులు ఐక్ ಪಾಸಿಟಿವ್ ಥಾಟ್ಸ್ ಕೊರೋಡು ಖಾಲಿ ಪುಸ್ತಕದ ಬದನೆಕಾಯಿ ಪನ್ನಕ್ಕೆ ಬಾಯ್ಪಟ್ಟ ಮಂತೊಂದು ಗೋಪಿನತ್ತು ಅವೇನು ಪಾಸಿಟಿವ್ ಥಾಟ್ಸ್ ಕೊರೋಡು ನಿಕ್ಲು ಎಸ್ ಒಂದು ಈ ಒಂಜಿ ಸ್ವಿಚ್ ವರ್ಡ್ ಎಂಕ್ ವರ್ಕ್ ಆಪುನ್ ಬಣ್ಣದು ಈ ಒಂಜಿ ಸ್ವಿಚ್ ವರ್ಡ್ ವೈಕ್ ವರ್ಕ್ ಆಪುನ್ ಬಣ್ಣ ನಿಕ್ಲ ಸಪೋಸ್ ನಿಕ್ಲ ದಾದಾನ ಒಂಜಿ ದಕ್ಕದ ಬೋದುಪ್ಪುನು ಅತ್ಯಮೂಲ್ಯ ವಸ್ತು ದಕ್ಕದ ಬೋದುಪ್ಪುನು ಅತನ ಇಲ್ಲದ ಕೀಯ ಗಾಡಿದ ಕೀಯ ಎಂಚಿನ ಒಂಜಿ ವಸ್ತು ಲಾಸ್ಟ್ ಆದುಪ್ಪುನು ಕೀಯ ಗೋಲ್ಡ ಎಂಚಿನಲ್ಲ ದಕ್ಕದ ಬೋದಿತ್ತು ನಾಡ ವಿದಿನ್ 24 hours ಈ ಒಂಜಿ ವಸ್ತು ತಿಕ್ಕುನು ಆ ಒಂಜಿ ಸ್ವಿಚ್ ವರ್ಡ್ ಅನ್ನು ಚಾಂಟ್ ಮಂತ್ ನಾಡ ಖಂಡಿತವಾದಲ ತಿಕ್ಕೊಂಡು ಯಾನ್ ಪನ್ಪ್ಯಾನ್ ದೇಪಂಡ ಒಂದು ಯೂನಿವರ್ಸ್ ದ ಆತೊಂಜಿ ಪವರ್ಫುಲ್ ಆಯ್ನ ಅಂಚಿನ ಒಂಜಿ ಸ್ವಿಚ್ ವರ್ಡ್ ಲಾ ಆಫ್ ಅಟ್ರಾಕ್ಷನ್ ಕರೆಕ್ಟ್ ಆದ ಏರು ತಿರಿಯೊಂದಿರ್ತಿಲ್ಲ ಅಪ್ಪು ಪೂರ ಇಲ್ಲ ಈ ಒಂಜಿ ಸ್ವಿಚ್ ವರ್ಡ್ ಸ್ಪೆಲ್ ಸ್ವಿಚ್ ಕೋಡ್ ಪೂರ ಮಸ್ತ್ ಒಂದೇನು ಒಂದು ಎಕ್ಸ್ಪೆರಿಮೆಂಟ್ ಮಂತದ ಐಟ್ ಲಾಭ ಪಡೆಯೋದಿಲ್ಲೇರು ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ಇತ್ತನು ವುಲ್ಫ್ ಮ್ಯಾಜಿಕ್ ಬಿಗಿನ್ಸ್ ನಾವು ಐತನ ಒಂಜಿ ಅನ್ ಪಂದು ಕೊಡ್ದಿತ್ತೇನು ಆನಿಮಲ್ ಸ್ಪಿರಿಟ್ ಲೆತ್ತದು ಐಟ್ ಒಂಜಿ ಉಪಯೋಗ ಪಡೆಯನಂಚಿನ ಸೊ ಐಟ್ ಒಂಜಿ 2 ಜನಕ್ಕೊಂಜಿ ಐಟ್ ಐತ ವರ್ಕ್ ಮಲ್ದನ್ಗೆ ಸೊ ಗ್ರಾಟಿಟ್ಯೂಡ್ ಮನ್ಪರ ಬಂದಿತ್ತೇನೆ ಸಪೋಸ್ ನಿಕ್ಲಿಗೆ ಐತ ವುಲ್ಫ್ ಮ್ಯಾಜಿಕ್ ದ ಸಪೋಸ್ ನಿಕ್ಲಿ ವರ್ಕ್ ಆಂಡ ಎನ್ನ ಕಮೆಂಟ್ಸ್ ಬರ್ತದೆ ನಿಕ್ಲು ಗ್ರಾಟಿಟ್ಯೂಡ್ ಮನ್ಕೊಡು ಪಬ್ಲಿಕ್ ಅದು ಬರ್ತದೆ ಪನ್ನೋಡ್ ಪಣ್ಣದು ಅಂಚೆ ಒಂಜಿ 2 ಜನ ಬರ್ತದೆ ಪಂತೇರು ಮಸ್ತ್ ಜನದ ಎಕ್ಸಾಂಪಲ್ ಕೊರ್ಪೇರು ಇಂಕ್ಲೆ ಇಂಚಾಂಡ್ ಪಣ್ಣದು ಒಂಜಿ ಟೆಕ್ನಿಕ್ 555 ಟೆಕ್ನಿಕ್ ಪಣ್ಣಗ ಅಕ್ಲಿಗೆ ಅಂಚ ಆತನು ಮಿರಾಕಲ್ ಆತನು 369 ಟೆಕ್ನಿಕ್ ಅಂಚ ಸೊ ಇನಿತ ಒಂಜಿ ಆನ್ ಎಕ್ಸ್ಪೆರಿಮೆಂಟ್ ಅಂಚೆನೆ ನಿಕ್ಲೆಗ್ ಒಂಜಿ ಯೂನಿವರ್ಸ್ ಎಂಚ ನಿಕ್ಲೆಗ್ ಒಂಜಿ ಆ ಒಂಜಿ ವಸ್ತು ದಕ್ಕದ ಪೋಯಿನ ವಸ್ತುನ ಎಂಚ ತಿಕ್ಕೊಂಡು ಪಂಪಿನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಕೊರೊಂದುಲ್ಲೆ ಸೊ ತೂಕ 7 ಜನ ಪೂರ ಪಾಸ್ ಆಪೇರ್ ಪಣ್ಣದು ಐಕ್ ಕೊರ್ನಾಗ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಉಂಡತ ಪಾಸಿಟಿವ್ ಅದಿಲೆ ಒಂದು ವರ್ಕ್ ಆಪುನ ಇಜ್ಜ ಪಣ್ಣದು ಕ್ವಶನ್ ಪಾಡೋಚಿ ಖಂಡಿತವಾದಲ ನಿಕ್ಲೆಗ್ ಪಾಸಿಟಿವ್ ಏರ್ ಥಾಟ್ ಮಂತ್ ಎಸ್ ಎಂಕ್ಲೆಗ್ ಒಂದು ವರ್ಕ್ ಆಪುನ ಏನು ವರ್ಕುಲ ಅಕ್ಲೆಗ್ ವಿದಿನ್ 24 hours ತಿಕ್ಕುಂಡೆ ನಿಕ್ಲು ದಕ್ಕದ ತಿನ್ನೊಂಜಿ ವಸ್ತು ಸೊ ಏರಿಗೆ ಫಸ್ಟ್ ತಿಕ್ಕುನ ಅಕ್ಲು ಬರ್ತದೆ ಒಂದೇ ಒಂಜಿ ವಿಡಿಯೋದ ಕಮೆಂಟ್ ಇಡ್ ಬತ್ ಪನ್ನೆ ಎಸ್ ಒಂದೊಂಜಿ ಅದ್ಭುತವಾದ ಒಂಜಿ ಕಾರ್ಯ ಮನ್ಪುನ್ ಪಣ್ಣದ ಪನ್ನೆ ಅಂಚ ಬಕ್ಕೊಂಜಿ ಗುಡ್ ನ್ಯೂಸ್ ದಾದೊಂದು ಪನ್ನಗ ಎನ್ನೊಂಜಿ ಫ್ರೆಂಡ್ ಒಂಜಿ ಅಬ್ರಾಡ್ ಉಳ್ಳೇರು ದುಬೈ ಉಳ್ಳೇರು ಸೊ ಆರೆ ನಾನು ಒಂಜಿ ದುಬೈಗೆ ಲೆತ್ತೊಂದುಲ್ಲೇರು ವಿಸಿಟಿಂಗ್ ವೀಸಾ ಅದು ಬಲ ಪಣ್ಣದು ಸೊ ಎಂಕ್ಲ ಒಂಜಿ ಮಸ್ತ್ ಖುಷಿ ಉಂಡು ಪೋಯರ ಪಣ್ಣದು ಅಂಚ ಬಕ್ಕ ಒಂದು ಮೆರಟಲ್ಲ ಕೆಂಡ್ಯಾನು ಪೋಡ ಪಣ್ಣದು ಐಕ್ ಮೇರ್ ಪಂಡೇರು ಜೋಕುಲು ಪರ್ಮಿಷನ್ ಇತ್ತು ನನ್ನ ಕೋಲ ಪಣ್ಣದು ದೇಪಂಡ ಇತ್ತೆ ಜೋಕುಲು ಮಲ್ಲತ ಇಲ್ಲೇ ಪುನಗ ಇಂಕ ಓಡೆಗ್ಲ ಪೋರ ಪಂಡ ಜೋಕುಲು ಎಲ್ಲೇ ಪಣ್ಣದು ಇತ್ತೆ ಅಟ್ಟಿಲ್ ಬಂದದ್ದು ತಿನ್ಪೇರ ತಗೊಂಡದು ಸೊ ಹಸ್ಬೆಂಡ್ ಬಂಡೇರು ಮಲ್ಲ ಇಡ ಕೇಂದ್ರ ಪಣ್ಣದು ಐಕಾಯ ಬಂಡೆ ಪೋದು ವರ್ಕ್ ನಾನು ಪೋದು ಬಲ್ಲೆ ಮಮ್ಮಿ ಇಂಕುಲು ಮನ್ಪೋ ಪಣ್ಣದು ಅಟಿಲ್ ಮಂತ್ ತಿನ್ಪಂದ ಪಣ್ಣ ಜಸ್ಟ್ ಒಂಜಿ ವಿಸಿಟಿಂಗ್ ವೀಸಾ ಪೋದು ಬರ್ರೆ ಪಣ್ಣದು ಫಾರ್ ಎ ಚೇಂಜ್ ಇರ್ ಪೋದು ಬರ್ಲೆ ಎಂದು ಪಂಡೆ ಅಂಚಾನಿತ್ತೆ ಆಲೋಚನೆ ಮಂತೊಂದುಲ್ಲೇನು ಇಂಚ ಪೋಡ ಬೊಡ್ಚ ಬಣ್ಣದ ದೇಪಣ್ಣ ತುಲಿ ಅಪರ್ಚುನಿಟೀಸ್ ಬನ್ನಗಗೆ ನಮ್ಮ ರಪಕ್ಕನ್ನು ಗ್ರ್ಯಾಬ್ ಮನ್ಪೊಡಿಗೆ ಬಿನ್ನು ಸೊ ಎಂಕ ಒಂಜಿ ಚಾನ್ಸ್ ಬೈದಿರಿ ನನ್ನ ಫ್ರೆಂಡ್ ಲೆತ್ತೊಂದುಲ್ಲೇರು ಇತ್ತದ ಕಾಲೋಡು ಏರ್ಲ ಲೆಪ್ಪುಜೇರು ಒಂಜಿ ಅಬ್ರಾಡ್ ಲೆಪ್ಪುಜೇರು ಅಬ್ರಾಡ್ ಬಿಡ್ಲೆ ಒಂಜಿ ಇತ್ತದ ಕಾಲೋಡು ನೀ 100 ರೂಪಾಯಿ ಎಂಡಲ ಗೊಪ್ಪುಜೇರು ಅಂಚಿನವ್ಲೆ ನನ್ನ ಫ್ರೆಂಡ್ ಆಫರ್ ಕೊಡ್ತೇರು ಸೊ ಎಂಕೊಂಜಿ ಊರು ತಿರ್ಗಿಲ ಕಲಾಪುನು ದುಬೈ ಪೋಪುಲ ಕಲಾಪುನು ಅಂಚ ಒಂಜಿ ಪೋಂಡ ಯಾನೊಂಜಿ 2 ತಿಂಗಳು ಗಟ್ಟಿ ಒಂಜಿ ಕೊಲ್ಲುದು ಬರ್ತವೆ ಬಣ್ಣದು ಆವಾಗ ಮರಿಯಲ್ಲ ಮೂಲು ಕುಡ್ಲಾಡು ಸ್ಟಾರ್ಟ್ ಆಪುನು ಅಂಚ ಒಂಜಿ ಕುಡ್ಲ ಬಿಡ್ದು ಒಂಜಿ 2 ತಿಂಗಳು ಪೋದು ಕೊಲ್ಲು ನೆಟುಲ್ಲೆ ತೋಡು ಸರಿ ಡಿಸೈಡ್ ಆತುಜಿ ಬಟ್ ಯಾನು ಪೋಪುನಾಡಲ್ಲ ಯಾನು ನೆಟ್ ಒಂಜಿ ಇನ್ಫಾರ್ಮ್ ಅನ್ಪೇನು ಸೊ ಭಾರಿ ಖುಷಿ ಅಣ್ಣ ಇಂಕೊಂಜಿ ಬತ್ತಿನ ಆಫರ್ ತುದು ಒಂಜಿ ವಿಸಿಟಿಂಗ್ ವೀಸಾ ಪೋಪುನ್ ಮಾಡ ಅವ್ಲು ಒಂಜಿ ಖುಷಿ ಆತ ಬಕ್ಕ ಯಾನ್ ಫ್ಲೈಟ್ ಟ್ರೈನ್ ಇಡು ಪೂರ ಕೊಲ್ದೆ ಫ್ಲೈಟ್ ಯಾನು ಈತನೆಟ ಕೊಲ್ದು ಜನ ಲೈಫ್ ದ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಪುನು ಸಪೋಸ್ ಯಾನ್ ಪೋಯಡ ಫ್ಲೈಟ್ ಇಡು ಪೋಪಿನ ಅಂಚ ತೂಕ ದಾದ ಪೂರ ಆಪುನು ಪಂಡದು ಐ ಹೋಪ್ ಸೊ ಅಂಚ ಸೊ ಈ ಒಂಜಿ ಸ್ವಿಚ್ ವರ್ಡ್ ಕೊರ್ನೇನ ಒಂಜಿ ನಿಕುಲು ಉನ್ಮಂತು ತೂಲೆ ಅಂಚೆನೆ 4418 ನಿಕಲ ಲೆಫ್ಟ್ ಹ್ಯಾಂಡ್ ಒಂಜಿ ಸ್ವಿಚ್ ಕೋಡ್ ಸ್ವಿಚ್ ನಂಬರ್ ಯಾನ್ ಲಾಸ್ಟ್ ಟೈಮ್ ಪಂದಿತ್ತೇನು ಒಂದು ಮಿರಾಕಲ್ ನಂಬರ್ ಲೆಫ್ಟ್ ಹ್ಯಾಂಡ್ ಬ್ಲೂ ಇಂಕ್ ಬರೆಲೆ ಅದ್ಭುತವಾದ ಅಂಚಿನ ಒಂಜಿ ನಂಬರ್ ಒಂದು ಎಟ್ಟೆ ವರ್ಕ್ ಆಪುನು ಅಂಚೆನೆ 8 ಜನ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂದರ್ತುಲೆ ಅಕುಲ ಯಾನು ಎಂಚ ಕ್ಲೆನ್ಸಿಂಗ್ ಮನ್ಕುನು ಎಂಚ ಆಕ್ಟಿವೇಟ್ ಮನ್ಕುನು ಎಲ್ಲ ಪಂದು ಕೊಡ್ತೇನೆ ಅಂಚೆನೆ ನಿಕ್ಲಿಗೆ ಯಾನ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪಂದು ಕೊಡ್ತೇತ ಐತ ಒಟ್ಟಿಗೆನೆ ಈ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಲ ಕೈಟ್ ವೇರ್ ಮಂತುನಾಡ ನಿಕ್ಲೆಗ್ 100% ವರ್ಕ್ ಆಪುಡು ದಯಪಂಡ ದಾದ ಗೊತ್ತುನ ಒಂದು ಇತ್ತೆ ನಮ್ಮ ಸಪೋಸ್ ಒಂಜಿ ವಿಷಯದ ನಮ್ಮ ಮ್ಯಾನಿಫೆಸ್ಟ್ ಮಂತೊಂದುಲ್ಲ ಅವೇ ಒಂಜಿ ವಿಷಯದ ಪ್ರತಿ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಇಟ್ಲ ಒಂಜೊಂಜಿ ಟೈಪ್ ಒಂಜಿ ನೆಟ್ ಒಂಜೊಂಜಿ ಒಂದು ವಿಷಯ ಉಪ್ಪುಂಡು ಗೊತ್ತಾಂಡ ಸೊ ನಮ್ಮ ಮನಿತ ಬಗ್ಗೆ ಅಫರ್ಮೇಷನ್ ಬರೆಪುನಾಂಡ
ಮನಿ ಮ್ಯಾಗ್ನೆಟ್ ಎಂಡ ಬ್ರೇಸ್ಲೆಟ್ ಉಂಡು ಈ ಒಂಜಿ ಒಂದು ಕೈಟ್ ಪಾಡ್ನಾಗ ಬಕಲಾತ್ 100% ರಿಸಲ್ಟ್ ಬರ್ಪುಂಡು ಬಕ್ಕ ಬ್ಲ್ಯಾಕ್ ಮ್ಯಾಜಿಕ್ ಬಕ್ಕ ಎವಿಲ ಈ ಕಣ್ಣ ದೃಷ್ಟಿ ನಮ್ಮ ಪಿದೇ ಪೋದು ಬತ್ತನ ಕೈಕಾರ್ ಬಚ್ಚಿನ ಪತ್ರ ಬರಪುನತ ಅವಲ ದೂರ ಏರೆ ಅವಲ ಎಂಡ ಪೈರೇಟ್ ಸ್ಟೋನ್ ಉಂಡು ಸೊ ನಿಕ್ಲೆಗೆ ಏರೆಗಂಡೆಲ್ಲ ಬೋಡಿತು ನಾಡ ಎಂಕೊಂಜಿ ಇನ್ಸ್ಟಾಗ್ರಾಮ್ ಬರ್ತದ DM ಅನ್ಕುಲೆ ನಿಕ್ಲೆಗೆ ಆರ್ಡರ್ ಕೋರಲಿ ಯಾನ್ ವಿದಿನ್ 1 ವೀಕ್ ನಿಕ್ಲೆಗ್ ಡೆಲಿವರ್ ಆಪುನು ಎಂದ ಮಸ್ತ್ ಜನ ಕ್ಲೈಂಟ್ಸ್ ನಕ್ಲೆಗ್ ಡೆಲಿವರ್ ಆದ್ ಆಕ ಮಸ್ತ್ ಖುಷಿ ಟುಲ್ಲೇರು ಸೊ ಎಂಕ ಎಡ್ಡೆ ಫೀಡ್ಬ್ಯಾಕ್ ಎಡ್ಡೆನೆ ಕೊಡ್ತೀರಂಚ ಸೊ ನಿಕ್ಲೆಗೆ ಏರೆಗಂಡೆಲ್ಲ ಬೋಡಿತು ನಾನು ಅಲ್ಪ ಬತ್ತದೊಂಜಿ ಆರ್ಡರ್ ಕೋರ್ಲಿ ಓಕೆ ಸೊ ಯಾನ್ ಇತ್ತದ ಗೊತ್ತನ ಒಂಜಿ ನುಕ್ಕೊಂಜಿ ಮಂಪೆ ಪಂಡದು ಕೊಂಜಿ ಅಂಚೆನಿ ಪಾಲಕನದಿರು ಅಂಚ ಪಾಲಕ್ ಕೊಂಜಿ ಸೊಪ್ಪು ಮಂಪೆ ಪಂಡದು ಅಂಚ ಅದೇ ಪಂಡ ನಿಕ್ಲೇರ ಮಸ್ತ್ ಸಮಯ ಯಾನ್ ಒಂಜಿ ಅಟಿಲ್ ಗೋನೆಡು ಉತ್ತುದು ಪಾತ್ರದ ಪಿದೇ ಪೋಪುನ ನೀವು ಐಸ್ ಕ್ರೀಮ್ ತಿಂದ ಪೋಪಿನ ಬೀಚ್ ತಿರ್ಗುನ ಐತನ ಎತ್ತ ಪಂಡದು ಅಟಿಲ್ ಗೋನೆಡು ಮಸ್ತ್ ಸಮಯ ಬಕ್ಕ ನಿಕ್ಲಿಗೆ ಅನ್ ಪಂದಿತ್ತ ಆಲ್ರೆಡಿ ಅನ್ ಬಿಸಿ ಇಲ್ಲೇ ಪಂಡದು ಅಂಚ ಆ ಬಿಸಿ ಶೆಡ್ಯೂಲ್ ನಡುಟೆ ಇನಿ ಒಂತೇನಿಕಳು ಒಂಜಿ ಪಾತಿರ್ಗ ಪಂಡದು ಅಂಚ ಸೊ ಯಾನಿತ್ತೆ ನಾನು ಒಂಜಿ ಪಾಲಕದ ಒಂಜಿ ಸೊಪ್ಪು ಮಂಪೇನು ಒಂದು ಎಕಡೆ ಪುಟ್ನಾಗ ಫ್ರೆಶ್ ಇತ್ತು ಐದಕ್ಕೆ ಫ್ರಿಜ್ ಹಿಡಿದು ಆಯ್ತ ಉಂಡು ಫ್ರೆಶ್ ಉಂಡು ಅಂಚ ಬಕ್ಕ ಒಂದು ನೆಟ್ ಯಾನು ತೊಟ್ಟಿಲ್ ಪಾಡ್ನೆಲ್ಲ ಬಂದಿತ್ತೆ ಅವು ಅವು ಆಕ್ಚುಲಿ ಇದಾದ ಗೊತ್ತನ ಅಲ್ಲ ಯಶುನ ಕಣ್ಣನ್ನ ಇಲ್ಲಡೆ ಆಲ್ರೆಡಿ ತೊಟ್ಟಿಲ್ ಪಾಡ್ನ ಶಾಸ್ತ್ರ ಪೂರ ಆತಂದು ಬಕ್ಕ ಮೂಲು ಐತ ಒಂಜಿ ಅಪ್ಪೆಲ್ಲಡೆ ಒಂಜಿ ಪಗಪುನಂದು ಪನ್ಪಿರತ್ತ ಅಪ್ಪೆಲ್ಲಡ ಬತ್ತದ ಬಾಲೆನ್ ಪತ್ತೊಂದು ಕೋಪಿನ ಒಂಜಿ ಶಾಸ್ತ್ರ ಉಂಡತ್ತ ಅವಿತ್ತಿನ ಕೋಡೆ ಅಂಚ ಸೊ ಯಾನ್ ಅಲ್ಪಲ ಹೋದ ಹಿಂಗ್ ಮಸ್ತ್ ಖುಷಿ ಅಣ್ಣ ಅಜ್ಜಿನ ಮೇರ್ನ ದೊಡ್ಡನ ತುಯ್ಯ ದೊಡ್ಡ ಬಂಡ ಇಂಕಲ ದೊಡ್ಡನೇ ಮೋಕೆದ ದೊಡ್ಡ ಎರಡರ ಪಾತ್ರೆ ದೂರ ಮಸ್ತ್ ಖುಷಿ ಅಂಡ್ ಅಂಚ ಫಸ್ಟ್ ಇದೆ ಕೊಡ್ನಿಟ್ಟು ಮಣ್ಣು ಉಪ್ಪು ಮಣ್ಣು ಜಿಂಗಿದ್ ಹೋಗ್ತೀನಿ ತರಕಾರಿ 3 ಪುಲ್ಲಿಯನ್ನು ಕತ್ತಲೆ ಒಂತೆ ರಿಲೀಫ್ ಹಾಕೊಂಡು ಮಧ್ಯಾಹ್ನದ ದೊಂಬುಗು ಚುಟಿ ದೊಂಬುಲಕ ಅಂಚಿನ ನಿಕ್ಲೆಗು ಏರೆಗ ಪೂರ ನೇಮ್ ಫೇಮ್ ಬೋಡುತ್ತಲ ಅಂಚಿನಕ್ಕಲು ಈ ಸ್ವಿಚ್ ಬೋರ್ಡ್ ಕೊರ್ಪೆನ ಕ್ವೀನ್ ಪಂಡದು ಈ ಒಂಜಿ ಕ್ವೀನ್ ಸೆಂಟೆನ್ಸ್ನ ಆಣುಲೆಗಾಂಡ ಕಿಂಗ್ ಪೊಣ್ಣುಲೆಗಾಂಡ ಕ್ವೀನ್ ಪಂಡದು ಸ್ವಿಚ್ ವರ್ಡ್ ಮುಂದೇನು ಲೆಫ್ಟ್ ಹ್ಯಾಂಡ್ ಇಡ್ಲ ನಿಕ್ಕಲು ಬರೇಲೆ ದಿನಟು 51 ಟೈಮ್ಸ್ ಚಾಂಟ್ ಮಲ್ಪುಲೆ ಒಂದೊಂಜಿ ಏತು ದಿನ ಮುಟ್ಟ ಗೊತ್ತುನ 100 ಡೇಸ್ ದಿಲೆ ಗೊತ್ತಾಂಡ 100 ಡೇಸ್ ದಿಲೆ ಕ್ವೀನ್ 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 ಪಂಡದು ಪರ್ ಡೇ 51 ಟೈಮ್ಸ್ ಮನ್ಪುಲೆ ನೆತ್ತದಾದ ಗೊತ್ತುನ ಮಿರಾಕಲ್ ಪಂಡ ನೇಮ್ ಫೇಮ್ ಸಪೋಸ್ ನಿಕುಲು ಐತೆ ಒಂದು ಒಂಜಿ ಫಂಕ್ಷನ್ ಹೋಪರ ಅಪಗ ಸೆಂಟರ್ ಆಫ್ ದ ಅಟ್ರಾಕ್ಷನ್ ಮಾತೆಲ್ಲ ಒಂಜಿ ತಿಕ್ಕದಿಂಚ ತೂಪುಲಕ ಆ ಟೈಪ್ ಈ ಒಂಜಿ ಕ್ವೀನ್ ಪನ್ಪಿನ ಒಂಜಿ ವರ್ಡ್ ಅದ್ಭುತ ನಂಚಿನ ಒಂಜಿ ಐತ ಒಂಜಿ ಬೇಲೆ ಮನ್ಪುಡು ಆಣುಲಾಂಡ ಕಿಂಗ್ ಪಂಡದು ನೆಟೆ ಬರೆಣ್ಣ ಅಂಡು ನಿಕ್ಲಿಗೆ ವಿದಿನ್ 100 ಡೇಸ್ ದ ಉಲೈಡ್ ನಿಕುಲೊಂಜಿ ಚಾಂಟ್ ಪಂತಿನ ಒಂಜಿ ವರ್ಕ್ ಆಂಡ ಆ ಒಂಜಿ ಸೆಂಟೆನ್ಸ್ ನಿಕುಲು ಅಲ್ಪ ಆ ಜಾಗೆಡ್ ಬ್ಲೂ ಇಂಕ್ಡ್ ಟ್ಯಾಟು ಮನ್ಪೊಲಿ ಓಕೆ ಪೊಣ್ಣುಲಂಡ ಕ್ವೀನ್ ಪಂಡದು ವರ್ಡ್ ಆಣುಲಂಡ ಕಿಂಗ್ ಪಂಪಿನ ವರ್ಡ್ ಲೆಫ್ಟ್ ಹ್ಯಾಂಡ್ ಅಲ್ಪ ಒಂದು ಬರೆದು ತುಲೆ ನಿಕ್ಲಿಗೆ ಖಂಡಿತವಾಗ್ಲ ರಿಸಲ್ಟ್ ಬರ್ಕೊಂಡು ತುಲೆ ಬತ್ತಿ ಬಕ್ಕ ನಿಕ್ಕು ಪನ್ನೆ ಎಸ್ ಅಂದು ದೇಪಣ್ಣ ನೆಟ್ಟು ಪ್ರತಿ ಒಂಜಿ ಮನುಷ್ಯ ಎಲ್ಲ ಕಾಪುಂದದ ನೇಮ್ ಬೋರ್ಡು ಫೇಮ್ ಬೋರ್ಡು ಫೇಮಸ್ ಅವಡು ಎಡ್ಡೆ ಪುದರ್ ಬರೋಡು ಪ್ರತಿಷ್ಠಿತ ಒಂದು ಅವಡು ಬೊಕ ಯಾನ್ ಪೂರೆಲ್ಲ ನಡು ಒಂಜಿ ಸೆಂಟರ್ ಆಫ್ ದ ಅಟ್ರಾಕ್ಷನ್ ಅವಡು ಪಂಡದು ಒಂಜಿ ತಿರ್ಗದ ತೂಪಲಕ ಆ ಟೈಪ್ ದಂಜಿ ಒಂಜಿ ತಿರ್ಗದ ತೂಪಲಕ ಒಂಜಿ ಮಿರಾಕಲ್ ಹಾಕೊಂಡು ಆ ಒಂಜಿ ವರ್ಡ್ ಮಂತು ತುಲೆ ನಿಕ್ಕು ಮಸ್ತ್ ಬಣ್ಣ ಮಸ್ತ್ ಅದ್ಭುತ ಹಾಕೊಂಡವು ಅಂಚ ಎಷ್ಟೋ ಜನಕ್ಕೆ ತುಲೆ ಸ್ವಿಚ್ ಬೋರ್ಡ್ ಕೊರ್ಪೆನು ಬೊಕ್ಕ ಸ್ಪೆಲ್ ಕೊರ್ಪೆ ನಂಬರ್ಸ್ ಕೊರ್ಪೆ ಮಸ್ತ್ ಜನಕ್ಕೂ ಒಂಜಿ ಎಡೆಡ್ಡೆ ಪಾಸಿಟಿವ್ ಫೀಡ್ಬ್ಯಾಕ್ ಬರ್ಪುಂಡು ಎನ್ನ ಏರ್ ಪೂರ ಶುರು ಅದೆನ್ನ ಚಾನಲ್ ತೂಂದುಲ್ಲ ರಕು ತೂಲೆ ದುಮ್ಮದ ಓಲ್ಡ್ ವಿಡಿಯೋಸ್ ಪೂರ ತೂಲೆ ಎಡ್ಡೆ ಫೀಡ್ಬ್ಯಾಕ್ ಉಂಡಾಗ್ಲ ಪ್ರತಿವರೆನು ಎಂಜನ್ನು ಯಾನ್ ಕೊಡ್ತೀನಿ ವರ್ಡ್ ಇಡ್ಲ ಮಸ್ತ್ ಜನಕ್ಕೆ ಮಸ್ತ್ ಉಪಯೋಗ ಆಗ್ತದೆ ಬಕ್ಕಲ ಆನಿಮಲ್ ಸ್ಪಿರಿಟ್ ಉಂಡತ ವುಲ್ಫ್ ಮ್ಯಾಜಿಕ್ ಬಿಗಿನ್ಸ್ ನಾವು ಐಟಲ್ ಒಂಜಿ ಅದ್ಭುತವಾಗಿ ನಂಚಿನ ಒಂಜಿ ಮೆರಕ್ಲ ಹಾಕೊಂಡು ಮಂತು ತೂಲೆ ನಿಕುಲು ಬಕ್ಕೊಂಜಿ ದಾದ ಗೊತ್ತನ ಎಂಚಿನಪ್ಪ ನೆನಪನ್ ಬೇರೆ ಹೋಗ್ತೀನಿ ಎಂಜಿ ನೆನಪಾನಾಗ ಬಂಪಿನ ನಿಕ್ಲಿಗೆ ನೆನಪಾನಾಗ ಬಂಪೆ ಅಂತ ಕಾತೇನು ನೆನಪು ಹೋಗ್ತೀನಿ ಮಾರೆ
ನೆನಪನಗ ಮಸ್ತ್ ದಿನ ಅನ್ನೋದು ನಿಕ್ಲ ಇಂಚೆ ಒಂದು ಕತೆ ಬರ್ತಾರಂದ್ರೆ ಅಲ್ಲೇಜಿ ಕಟ್ ಮಾಡ್ಬೋದಿನ ನ್ಯಾಚುರಲ್ ಐತಿ ಬರ್ತದೆ ಕಟ್ ಮಾಡ್ಬೋಡಿಗೆ ಅಲ್ಲಿ ಇಂಕ್ಲ ಒಂಜಿ ರಡ್ಡತ್ತು ಮಂಡಿ ಹಿಡ್ಕೊಂಡು ಸಾರು ಹಿಡ್ಕೊಂಡು ಮಂಡಿ ಹಿಡ್ಕೊಂಡು ಒಂಜೇ ಮಂಡಿ ಅಂತ ಇಟ್ಕೊಂಡು ಅವು ಎನ್ನ ಲೈಫೇ ಪನ್ಪಿನ ಬ್ಯುಸಿ ಲೈಫ್ ಆದುಕೊಂಡು ಅಂಚ ಬ್ಯುಸಿ ಲೈಫ್ ಎಪ್ಪೋಡು ಏಪಲ ಕುಡರೆಯನ್ನ ಬಗ್ಗೆ ಆಲೋಚನೆ ಮನ್ಪರೆ ನಮಕ್ ಟೈಮ್ ಪೆರಬಲ್ಲಿ ಆತು ಬ್ಯುಸಿ ಆವಡು ನಾನು ಬಂದಿದ್ದೇನೆ ಇಲ್ಲಿ ನೆನಪು ಕುಡರೆಯ ಬಗ್ಗೆ ಆಲೋಚನೆ ಮನ್ಪು ನಾತು ಟೈಮ್ ಪೆರಲಿ ನಮಕ್ ಅಂಚ ಬ್ಯುಸಿ ಆದ ಪೋಯೆ ಎತ್ತೇ ಜಾಣಲ ಒಂಜಿ ಯಂಗ್ ಲುಕ್ ಉಪ್ಪೆರ್ಲ ಐಕ್ಲ ಒಂಜಿ ಸ್ವಿಚ್ ಬೋರ್ಡ್ ಕೊರ್ಪೆ ಬೊಕ್ಕ ಸ್ವಿಚ್ ಕೋಡ್ ನಂಬರ್ ಉಂಡು ಕೊರ್ಪೆನು ಪ್ರತಿದಿನ ಎನ್ನ ಏಪ ಬ್ಲಾಗ್ ಬರ್ಕೊಂಡಲ್ಲ ಅಪ್ಪ ಒಂಜಿ ನಿಕ್ಲೆಗ್ ಸ್ವಿಚ್ ಕೋಡ್ಲ ಕೊಪ್ಪೆ ಸ್ವಿಚ್ ವರ್ಡ್ಲ ಕೊಪ್ಪೆ ಓಕೆ ಅಪ್ಪ ನಿಕ್ಲೆಗ್ ಒಂಜಿ ಈಗ ನಿಕ್ಲೆಗ್ ಉಪಯೋಗ ಹಾಕೊಂಡದ ಬೊಕ್ಕ ಏರ್ ಮಾತ್ರ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಕೊಡ್ತು ಜರ ಒಂಜಿ ಫಾಲೋ ಮಾಡ್ತೀವಿ ತುಲೆ ಡಿಸ್ಪ್ಲೇಡ್ ಅನ್ನ ಐಡಿ ಪಾಡ್ದೆ ಇನ್ಸ್ಟಾಗ್ರಾಮ್ದ ಅಲ್ಪ ಬರ್ತದ ಒಂಜಿ ಫಾಲೋ ಕೊಡ್ದೆ ಎನ್ನ ಮಗೆ ಪದಪ್ಯಾಂಡಲ್ಲ ಒಂಜಿ ತಿಂಪೆ ಎಲ್ಲಿ ಸೋನು ಪಾಲಕ ಅಂತ ಇಷ್ಟೇಜಿ ಎಬೇ ಮಮ್ಮಿ ಪಾಲಕವ ನಮಗೆ ಪದಪ್ಯಾಂಡ ತಿಂಪೆ ಪಾಲಕ ಅಂತ ಬಂದಿಲ್ಲಿ ಮೇ ಎಂಕ್ಲೆ ಮೇ ಪನಗ ಎಂಕ್ ನೆನಪಾಪುಂಡು ಎಂಕ್ಲ ಮೇ ಹೆಣ್ಮಗು ಬರ್ಪಿಂಡ ನಿಂಗಲ್ ಮೇ ಹೆಣ್ಮಗು ಎನ್ನಲ್ಲ ಮೆರ್ನಲ್ಲ ವೆಡ್ಡಿಂಗ್ ಆನಿವರ್ಸರಿ ಏತ್ ಗೊತ್ತುನ ಏತ್ 25 ವರ್ಷ 21 ಏಜ್ 21 ಇಯರ್ಸ್ ಆಪುಂಡು ಮಾರೆ ಗೊತ್ತೇ ಆಗ್ತಂಗೆ ಕೋಡೆ ಮುರಾಣಿ ಮದ್ಮೆ ಹೇಳ್ಕೊಂಡು ಹೈಟ್ ಟಾಮ್ ಅಂಡ್ ಜೆರ್ರಿ ಲಕ ಲಡೈ ಕೋಪ ಬಕ್ಕ ರಾಜ ಇಂಕ್ಲೆಲ್ಲ ನಾರೇ ಆಪಿನಿ ಆನ್ ಕೋಪ ಅಡಿತನಲ್ಲ ನಾರಿ ಮೆಲ್ಲವತ್ತು ರಾಜ ಆಪೀರಿ ಅಂಚ ಗೊತ್ತೇ ಆಪಿನಿ ಇಂಕ್ಲೆ ಗೋಡೆ ಮುರಾಣಿ ಮದ್ಮೆ ಹೇಳ್ಕೊಂಡು ಅಂಚ ಅಂಚ ಬರ್ಪಿನ ತಿಂಗಳು ಉಪ್ಪಡು ಬರ್ಪಿನ ತಿಂಗಳು ಇಂಕ್ಲೊಂಜಿ ಎನ್ಮ ತಾರೀಕು ಒಂಜಿ 21 ವರ್ಷ ಆಪುಂಡು ಮದ್ಮೆ ಎಂಕಲ ಮದ್ಮೆನಗ ಆನಿ ಪನಿ ವರ್ಷ ಬರಲಿತ್ತು ಮೇಟು ದುಮ್ಮಪುರ ದೊಂಪ ಪಡ್ನತ ಒಂದು ಪುರ ಅಪ್ಪಗ ದೊಂಪ ಪೂರುಂಡತ ತಮ್ಮನ ಧನ್ಯ ಎಡ್ಡೆ ಒಂದು ವರ್ಷ ಅಪ್ಪಗ ಎಂಕಲ ದೊಂಪ ಪುರ ಅರ್ಧವಾಸಿ ಆಯ್ತ ಮಿತ್ತಿರು ನೀರು ಪುರ ಜಿಂಜಿದು ಅರ್ಧವಾಸಿ ಒಂದು ಅದಿತ್ತು ಮುಂಚ ಅಣ್ಣ ದುಂಬುದಲ ಕೈತೆ ಒಂದು ಏಜಿ ದುಂಬು ಪುರ ವಾ ಜಾಲಿ ದೇವರ ಮಗ್ನದ ದುಂಬು ನಾನಿ ಮೆಹಂದಿ ದಾನಿ ಪುರ ಇತ್ತೆ ಪುರ ಡಿಜೆ ಪುರ ಪಾಡ್ದು ದುಂಬು ಪುರ ನೆಡ್ದುಲ ಜಾಲಿ ಬೊಕ್ಕ ಪುರ ದುಂಬು ಪುರ ಪೂರೆಲ್ಲ ಒಗ್ಗಟ್ಟಿತ್ತಿರು ಒಂಜಿ ಖುಷಿತ ವಾತಾವರಣ ಇತ್ತಂದು ಇತ್ತೆ ವರ್ಷ ಪೋಯ್ಲಕ್ಕ ಜನರೇಷನ್ ಚೇಂಜ್ ಅನ್ನಕ್ಕೆ ಪೂರ ಚೇಂಜ್ ಅಂಚ ಬೊಕ್ಕ ಮೋನೆ ಪೊರ್ಲು ಉಪ್ಪೊಡಾಂಡ ಒಂಜಿ ಏಪಲ ಹ್ಯಾಪಿ ಇಡ್ಪೊಡು ಬೊಕ್ಕ ಪಾಸಿಟಿವ್ ಆದ ಇಪ್ಪೊಡು ಬೊಕ್ಕ ಕುಡರೆನ ಬಗ್ಗೆ ನಮ್ಮ ಜಲಸಿ ಫೀಲ್ ಮಾಡ್ತಾರೆ ಅಲ್ಲಿ ಖುಷಿ ಇಪ್ಪೊಡು ಎಡ್ಡೆಡಿತ್ತಿನಾಂಡ ಮೋನೆಲ್ಲ ಗ್ಲೋ ಉಪ್ಪುಂಡು ಪೊರ್ಲು ಉಪ್ಪುಂಡು ಒಂಥರ ಪಂಡ ಒಂಥರ ಮೋನೆಡಿ ಗೊತ್ತಾಪು ನಮ್ಗೆ ಎತ್ತು ಫ್ರೆಶ್ ಉಲ್ಲ ಪಂಡದು ಅಂಚ ಬೊಕ್ಕ ಮೈಂಡ್ನು ಏಪಲ ಬಿಸಿ ಅದಿಲ್ಲಿ ಬೊಕ್ಕ ಆದು ಪೋಯಿನ ಘಟನೆ ಇನ್ನದು ಟೆನ್ಷನ್ ಮಾಡ್ಕೊಂಡು ಕುಲೋಜಿ ಕೆಲದಕ್ಕಲು ಮಂಡೆ ಒಂಜಿ ಕಲ್ಲು ತುಂಬುದು ಬಾಡ್ಲಕ್ಕ ನಿಂಗೆ ಟೆನ್ಷನ್ ದುಂಬುದ ಫಾಸ್ಟ್ ಲೈಫ್ ಬಿಡುದು ಲಕ್ಕುನೇಜಿ ಅಂಚಿನಕ್ಲಿಗೆ ಏನು ಪನ್ಪಿನಿ ದುಂಬುದ ಪುರ ಆಲೋಚನೆ ಮನ್ಪುಜಿ ತುಲೆ ಒಂಜೇಲ ಕೊಪ್ಪುಜಿ ಕಷ್ಟ ಬತ್ತಿವಕ್ಕನೇ ಸುಖ ಬರ್ಪಿನಿ ಅದಕ್ಕೋಸ್ಕರ ಅವೇನೇ ಏನು ಅನ್ಕೊಳ್ಳೋಜಿ ಅಯ್ಯೋ ಎನ್ನ ಲೈಫ್ ಈತೇನ ದೇಪಣ್ಣ ತುಲೆ ಪ್ರತಿ ಒಂಜಿ ನರಮನೆಗೆ ಒಂಜಿ ಕಷ್ಟ ಬತ್ತಿವಕ್ಕನೇ ಸುಖ ಬರ್ಪಿನಿ ಮಸ್ತ್ ಜನ ಪಾಪ ಎಂಕ್ಲು ಇನ್ಸ್ಟಾಗ್ರಾಮ್ ಪನ್ಪಿರಿ ಅಕ್ಕ ಎಂಕ್ಲ ಲೈಫ್ ಈತೆ ಕಷ್ಟ ಉಂಡು ಕಷ್ಟ ಬಂಡ ಜನಕ್ಲು ಟೆನ್ಷನ್ ಮನ್ಪೋಚಿ ಬೊಕ್ಕ ಒಂದು ಏರ್ಲ ಎಜುಕೇಟೆಡ್ ಇತ್ತು ನಾನು ಇಲ್ಲಡೆ ಇತ್ತು ನಾನು ಟ್ಯೂಷನ್ ಕೊರ್ಲಿ ನಿಕ್ಲ ಒಂಜಿ ಎಕ್ಸ್ಟ್ರಾ ಇನ್ಕಮ್ ಹಾಕೊಂಡು ಸೆಲ್ಫ್ ಇಂಡಿಪೆಂಡೆಂಟ್ ಆಯರೆ ಕಲ್ಪುಲೆ ಟ್ಯೂಷನ್ ಕೊರ್ಲಿ ಒಂಜಿ ವೇಳೆ ಡಾನ್ಸ್ ಗೊತ್ತಿತ್ತು ನನ್ನ ಡಾನ್ಸ್ ಕ್ಲಾಸ್ ದೀಲೆ ಐಟ್ಲೊಂಜಿ ಎಕ್ಸ್ಟ್ರಾ ಇನ್ಕಮ್ ಸೋರ್ಸ್ ಬರ್ಪುಂಡು ನಿಕ್ಲಿಗ್ ಬೊಕ್ಕ ಮಸ್ತ್ ಮಲ್ಲ ಜಾಲ್ ಪುರ ಇತ್ತು ನನ್ನ ಜಾಲ್ ತರಕಾರಿದ ಪುರ ಉನ್ಮನ್ಪುಲಿ
ಪ್ರತಿ ಒಂಜಿ ಬೆನ್ಪಿನಾಗ ಸಾರ ಸಾಧ್ಯ ಉಂಡು ಗೊತ್ತಾಂಡ ಬೆನವಿನಾಗ ಮನಿ ಪಂದೆ ಕುಲ್ಬೇಕು ರೀಸನ್ ಕೊರೋದು ಕುಲ್ವಿ ನಲ್ಪೇರೆ ಗೊತ್ತಿಜಂದಿನ ಜಾಲು ಹೊರ್ದವಂತೆ ಗಂಚ ಬಕ್ಕ ಒಂದು ಬೆನ್ನು ತಿಂಪು ನಕ್ಲೆಗ್ ಸಾರ ಸಾಧ್ಯ ಉಂಡು ಎಂಚಲ ಹಾಕೊಂಡು ಎಂಕಿತ್ತೆ ಇತ್ತೆ ಎನ್ನ ಎಂಚಿನ ಗೊತ್ತಿನ ಎಂಕ್ ಒಂದು ಎಕ್ಸ್ಟ್ರಾ ಬೆನ್ನೋಡು ಪಂಡದು ಎಂಕ್ ಇಂಚ ಮನಿ ಪಂದೆ ಕುಲ್ಲು ನಾನೇ ಒಡ್ಚಿ ಪಂಡದು ಗೊತ್ತಾಂಡ ಅಂಚ ಎಂಕ್ ಒಡ್ರಸಿ ಮನಿ ಪಂದೆ ಕುಲ್ಲರೆ ಒಡ್ಚಿ ಎಂಕ್ ದುಂಬು ಲಂಚಿ ನಿತ್ಯ ಲಂಚಿನಿ ಮೈಂಡ್ ಏರ್ಪನ ಬ್ಯುಸಿ ಇದೀವಿ ನಮ್ಮ ಅಪ್ಪಾಗ ಒಂದು ಬೇರೆ ಆಲೋಚನೆ ಅಂತಾರೆ ಟೈಮ್ ಇಪ್ಪುಜಿ ಅಂಚ ಎನ್ನ ಇಲ್ಲೇ ಮಗಕ್ಕೆ ನಾನು ಈ ಬರ್ಪಿನ ನಿಂಗೊಂಡು ಈ ಸ್ಕೂಲ್ ಕಾಲೇಜ್ ಸ್ಟಾರ್ಟ್ ಹಾಕು ನನಗಿರೋದು ಎಲ್ಲ ನೀರು ಮುಂಬದರಿಕೆ ಇರೋದು ಇನ್ನು ಉಪ್ಪುಂಡು ಅಡ ಆಯ ಉಪ್ಪುನಗಲ್ಲ ಪಾಪ ಇಲ್ಲ ರಾಯರಗಳೇ ಜಾಯ್ನ ಆತಿಗೆ ಆಯಾಂಡು ಆಯನ ಗುಬ್ಬುನಾಡು ಆಯ ಉಲ್ಲೇನೆ ಇಜ್ಜೆ ನನಗೆ ಗೊತ್ತ ಮಲ್ಲಯ್ಯನ ಇರತ್ತ ಸಲ ಮಮ್ಮಿ ಮಮ್ಮಿ ಮಣ್ಣು ಬರ್ಪೆ ಎಲ್ಲಿ ಗೊಬ್ಬುದೇ ಇಡೀ ದಿನ ನನ್ನ ಮರಿಯೆಲ್ಲ ಕೊಂಚ ಟೈಪ್ಗ ಅವೇ ಅನಿತ್ಯ ಪೋಯಾಡಯಾನು ಮರಿಯಲ್ಲದ ಟೈಮ್ ಹಿಡಿದು ಬೈಬೇಡ ಮೊಕ್ಕಲು ದಾದನ್ ಬಿರೋದು ಗೊತ್ತಿಜ್ಜಿ ಆಡ ಇಂಕ್ ಯಾನ್ ಈತ ನೆಟ್ಟಲ್ಲ ಯಾನ್ ಜೋಕ್ಲಾಯ್ಬೇಕು ಯಾನ್ ಈತ ನೆಟ್ಟಲ್ಲ ಒಂಜಿ ಓಲ ಪಿದೆ ಜೋಕ್ಲೇನ್ ಬುಡ್ದು ಈತ ನೆಟ್ಟ ಬುಡ್ದು ಜಾನ್ ಯಾನಿತ್ಯ ಪನ್ನೀರ ಬಂತ ಸ್ಟೈಲ್ಡ್ ದುಬೈ ಪೋಪೆ ಬಂಡದು ಆಂಡ ಯಾನ ಈತ ನೆಟ್ಟ ಯಾನ ಜೋಕ್ಲೇನು ನೆರೆನ್ ಬುಡ್ದು ಬುಡ್ದು ಜಾನ್ ಈತ ನೆಟ್ಟ ಆಯರ್ಲ ಒಂದು ಈತೆ ಪನ್ನೀರ ಬಂತ ಸ್ಟೈಲ್ಡ್ ಆಣ ಆಪು ಅಪ್ಪನ ಮನಸ್ಸಿಗೆ ಏನಿದಿ ನಿಕುಲ್ಲ ತೂದು ಪರಿ ಯಾನು ಜೋಕ್ಲೇನ್ ಬುಡ್ದು ಉಪ್ಪು ಜ ಬಣ್ಣದು ಪನ್ನೀರ ಮಲ್ಲ ಸ್ಟೈಲ್ ಬಣ್ಣದಿಲ್ಲ ಪೂದು ಕುಲ್ಲೋಡು ಬಣ್ಣದು ಅಂಡ ಆಪುಜಿ ಯಾನು ಜೋಕ್ಲಿಗೋಸ್ಕರನೇ ನನ್ನ ಲೈಫ್ ಇಡೀ ಸ್ಯಾಕ್ರಿಫೈಸ್ ಮಾಡ್ತೇನೆ ಜೋಕ್ಲು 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 ಬಣ್ಣದು ಆಂಡು ಒಂದೊಂದು ಕಟ್ ಮಂತದ ಆಂಡು ನಾನು ಇರಪ್ಪನಿ ಬೇರೆ ದೀಪೆ ಅಪ್ಪನಿನು ನಮಗೆ ಬರೋದು ಗಡಿ ಲೈಫ್ ಎತ್ತೆ ಕಷ್ಟ ಬರಡು ಲೈಫ್ ಎತ್ತೆ ಕಷ್ಟ ಬರಡು ಬಿಂದಾಸಾದ ಉಪ್ಪುಲೆ ಕಷ್ಟ ಕಷ್ಟ ಬರ್ತದೆ ಮಣ್ಣದ ಮಣ್ಣದ ಕಲ್ಲು ತುಂಬುದು ಬುರ್ಲ ಕುಪ್ಪದು ಇತ್ತಲ್ಲ ಏನಂತಿಲ್ಲ ಲುಕ್ ಆಟ್ ಮೀ ಯಾನೇನು ಇದು ತೋಜನ ನಿಕ್ಲೆ ಸ್ಯಾಂಪಲ್ ನೀರಾರ ಬೈದೀರಿ ಎಲ್ಕೊನೆ ಒಂದು ಅಸ್ತಿಂಗ್ ಅನ್ಕೋಣ ಓಕೆ ಫ್ರೆಂಡ್ಸ್ ಎನ್ನೊಂಜಿ ಕಜುಪ್ಲಾಂಡ್ ಪಾಲಕದ ಅಂಚಿನೊಂಜಿ ಮುಪ್ಪುಲಾಂಡ್ ಪೂರ ಆಂಡ್ ಇತ್ತೆ ನನ್ನ ಒಂಜಿ ಇಡೆಗೆ ಒಂಜಿ ವಿಡಿಯೋ ಎಂಡ್ ಮನ್ಪುನ ಸಮಯ ಓಕೆ
ನೆಕ್ಸ್ಟ್ ದ ಬ್ಲಾಗ್ ಇಡ್ತಿಕ್ಕ ಕೊಡೊಂದು ಒಂಜಿ ಟಾಪಿಕ್ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಖುಷಿ ಅಂಚಿನ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.